ನಮಸ್ಕಾರ ಮಾತರೆಗ್ಲ ಇಂಥ ವ್ಲಾಗ್ಡ್ ನಮ್ಮ ಲಂಕಾವಿದ ಮುಖ್ಯವಾಯಿನ ಜಾಗ ಈಗಲ್ ಸ್ಕ್ವೇರ್ ಆ ಜಾಗಕ್ಕೆ ಹೋದು ಅಲ್ಪ ಇಂಚಿನ ಫ್ರಮ್ ವರ್ಕ ಈಗಲ್ ಸ್ಕ್ವೇರ್ ಪುದರ್ ಪನ್ಪಲೆಕನೆ ಗರುಡ ಸ್ಕ್ವೇರ್ ಪಂಡ ಒಂದು ಲಂಕಾವಿದ ಒಂಜಿ ಮೇನ್ ಗುರುತಿದ ಚಿಹ್ನೆ ಎಂದು ಪನೊಲ್ಲಿ ಬಲೆ ತೂಕ ಅಲ್ಪದಾದ ಪುರ ಉಂಡು ಪಂದ್ ಉಂದು ಒಂಜಿ ಮೇನ್ ಟೂರಿಸ್ಟ್ ಅಟ್ರಾಕ್ಷನ್ ಪ್ಲೇಸ್ ಲಂಕಾವಿ ಪನಾನೆ ಫಸ್ಟ್ ನಮಕ್ ಈ ಗಿಡುಗನೆ ತೋಜುಂಡು ಪೂರ ಕಡೆ ಲಂಕಾವಿ ನಿತ್ತಿನ ಗಿಡುಗದ ಚಿಹ್ನೆ ಇಪ್ಪುಂಡು ಬಲೆ ತೂಕ ಇಂಚ ಉಂಡು ಪಂದ್ ಈಗಲ್ ಸ್ಕ್ವೇರ್ ಈಗಲ್ ಸ್ಕ್ವೇರ್ ಪಂದ್ ಒಂಜಿ ಟೂರಿಸ್ಟ್ ಸ್ಪಾಟ್ ಪೋಯ್ದ ಮಧ್ಯಾಹ್ನ ಬತ್ತ ಮಾತ್ರ ಮಸ್ತ್ ಗಮ್ಮುಂಡು ಒಂಜಿ ಐಸ್ ಕ್ರೀಮ್ ತಿನ್ಕಂಡು ಐಸ್ ಕ್ರೀಮ್ ತಿಂದೇಸ ಸೇ ಹೈ ಐಸ್ ಕ್ರೀಮ್ ದೆತ್ತೊಂದು ಐಸ್ ಕ್ರೀಮ್ ತಿಂದು ಬೊಕ್ಕ ಅಡೆ ಪೋಯಿ ಪಂದ್ ಇಂಕ್ಲ ಐಸ್ ಕ್ರೀಮ್ ವ್ಯಾಸ ಐಸ್ ಕ್ರೀಮ್ ತೋಶ್ವಲ ಐಸ್ ಕ್ರೀಮ್ ತಿಂದ ಐಕ ಪಕ್ಕ ಪೋಯಿ ಸಂಡೆ ಸ್ಪೂನ್ ಫಸ್ಟ್ ತಗೊಂಡ ಫಸ್ಟ್ ತಿಂದು ಬುಕ್ಕ ಪೋಯಿ ಒಂದು ಸ್ವಲ್ಪ ಪಿರಾಡ್ತು ಒಂದು ಅವೇ ಈಗಲ್ ಸ್ಕ್ವೇರ್ ಸ್ವಲ್ಪ ಕೆಲವು ಅಂಗಡಿ ಇರ್ತಾವಲ್ಲ ಸಮುದ್ರದ ಬರಿಟ್ ಒಂದು ಲಂಕಾವಿದ ಒಂಜಿ ಸ್ಪಾಟ್ ಟೂರಿಸ್ಟ್ ಸ್ಪಾಟ್ ಲಂಕಾವಿದ ಸಿಂಬಲ್ ಒಲ್ಪತ್ತುಂಡಲ್ಲ ಈಗಲ್ ಗಿಡುಗದೊಂದುಂಡು ಸೊ ಮಲ್ಲ ಗಿಡುಗದ ಮೂರ್ತಿ ಉಂಡು ಅವು ಲಂಕಾವಿದ ಸಿಂಬಲ್ ನೀರು ತೊಲೆತು ಯಾರು ನಮಗೆ ವಾಟರ್ ಸ್ಪೋರ್ಟ್ ಪೂರ ಇಟ್ಕೊಂಡು ನೀರ್ದ ಒಂದು ಪೂರ ಪೂತುಜ ಐಲ್ಯಾಂಡ್ ಓಪನಿಂಗ್ ಒಂದೊಂದು ಇಪ್ಪುಂಡು ಹೋಯ್ತಲ ಪೂತುಜ ಜಸ್ಟ್ ರಿಲ್ಯಾಕ್ಸ್ ಮಾಡ್ಕೊಂಡು ಕೆಲವು ಸ್ಪಾಟ್ ಮಾತ್ರ ಪೋನೊಂದುಲ್ಲ ಸೊ ಇತ್ತ ನಮ್ಮ ಐಕಾನಿಕ್ ಈಗಲ್ ಸ್ಕ್ವೇರ್ ಪೋಂದುಲ್ಲ ಅದು ತೋಜೊಂದುಂಡು ಪೂರ ಜೈಜಾಂಟಿಕ್ ಆದುಂಡು ಇಂಕಲ್ನ ಊರುದಂದು ಕನ್ನಡ ಅರ್ಧ ಪಚ್ಚನಾಡಿ ಉಂಡಾಂದೈತ ಒಂದು ಕಟ್ಟ ಆಯ್ತಾ ರೆಕ್ಕೆದಡಿ ಟಾತ್ ಮಲ್ಲು ಎದುರು ಪೋಯಿ ಹೂವಾರ ಮಾತ್ರ ಸೂಪರ್ ಉಂಡು ತುಂಬ ಅದ್ರ ಮಧ್ಯಾಹ್ನ ಬೈತ್ನು ಬೈಯಾಗ ಬರ್ತನೆ ಚೂರು ಒಂದಿಪ್ಪು ಮಿನಿತ್ತೆ ದುಂಬು ಇಂಕಲೊಂಜಿ ವೈಲ್ಡ್ ಲೈಫ್ ಅದನ್ನ ನಡೆಬೋದು ಸ್ವಲ್ಪ ಬನ್ನಾಗ ಆನ್ ದ ವೇ ತೂತು ಪೋಕಂದು ಬರ್ತಾ ಐತೆ ನಮ್ಮ ಗರುಡದ ಎದುರು ಬರ್ತಂತಂದಿಲ್ಲ ಎಲ್ಲ ಲಂಕಾವಿನ ಮಸ್ತ್ ಮಲ್ಲ ಒಂದಂತೆ ತಿಪ್ಪಿಲ್ಲ ಸುತ್ತಲ ನೀರು ನೀಲಿ ಮಸ್ತ್ ಶೋಕುಂಡು ಆ ಸೈಡ್ ಕೆಲವು ಬಿಲ್ಡಿಂಗ್ ತೋಜುಂಟು ಹೋಟೆಲ್ ಅಲ್ಪ ಒಂದು ಕಡೆ ಉಂಡು ಹೋಟೆಲ್ ಅವಳು ಊರಡು ತೋಜುಂಟು ದಯಾಂಗ್ ಬೇ ಜಟ್ಟಿ ಪುರ ವಾಟರ್ ಸ್ಪೋರ್ಟ್ಸ್ ಸ್ವಲ್ಪ ಒಂಜಿ ಕಾರ್ ಕಾರದೆಲ್ಲ ಡಿಸೈನ್ ಉಂಡು ಮಸ್ತ್ ಶೋಕುಂಡು ಜಾಗ ಫೋಟೋಜೆನಿಕ್ ಫೋಟೋ ದೆಪ್ಪರ ಹೊಡಿತಕ್ಕ ಇತ್ಲ ಫೋಟೋ ದೆಪ್ಪುಲಿ ಮುಪ್ಪ ಲಂಕಾವಿ ಈಗಲ್ ಬ್ರಿಡ್ಜ್ ಫುಲ್ಲು ಮೇಂಟೈನ್ ಮಾಡಿದ್ದಾರೆ ಎಲ್ಲ ಖುಷಿ ಆಗ್ತದೆ ನೀರು ತುನಗ ಖುಷಿ ಆಗ್ತದೆ ಮಸ್ತ್ ಹಡಗಳು ಪುರ ಅಲ್ಲ
సైడ్ వ్యూస్ మళ్ళా ఈ సైడ్ ప్యూర్ నెరళ్ళు ಸ್ವಲ್ಪ ಜೋಕ್ಲೇನು ಫೋಟೋಗೆ ಪರೈದು ಬರ್ತಾರೆ ಮಲ್ಲ ಒಂದು ಜೈ ಜೈ ಬ್ರಹ್ಮಾಂಡ ಪಂಚಕ ಬ್ರಹ್ಮಾಂಡ ಕರಡ ಭಾರಿ ಪೊರ್ಲುದ ಜಾಗ ಒಂದು ಭಯ್ಯಾನಾಗ ಆಯ್ತಿಲ್ಲ ಪಾಂಡದ ಫ್ಯಾಮಿಲಿ ಮಿನಿ ಬತ್ತಿಲ್ಲ ಬೆಸ್ಟ್ ದೊಂಬು ಜೋರುಂಡು ಸರಿ ಅಂತ ಅಂತಿದೆ ಭಯ್ಯಾಗ ಬತ್ತಿಲ್ಲ ಸೂರ್ಯಾಸ್ತ ಟೈಮ್ಡು ಸೂಪರ್ ಇಪ್ಪುಣು నాకు నువ్వే లంకా విద చిన్న ఈగల్ స్క్వేర్ ಸೊ ಈಗಲ್ ಸ್ಕ್ವೇರ್ ಟ್ರಿಪ್ ಆಂಡ್ ಮತ್ತು ಅಲ್ಪ ಒಂಜಿ ರೆಸ್ಟೋರೆಂಟ್ ಹೋದು ಪ್ರಧಾನ ಬಂಜಿ ವಿಚ್ಚ ತಿಂದು ಒಕ್ಕಪ್ಪ ಹೊತ್ತು ರೆಸ್ಟ್ ಮಾಡ್ಕೊಡು ಇಪ್ಪ ಓಪನ್ ಏರಿಯಾ ಮಸ್ತ್ ಉಂಡು ಮೇ ಬಿ ಬೈಯಾಗದ ದಾಂಡ್ಲ ಪ್ರೋಗ್ರಾಮ್ ಇಚ್ಚಿಂಡ ಒಂದು ಕಾನ್ಸರ್ಟ್ ಪೂರಿಪ್ಪನಾಗ ಮುಲ್ಪ ಮಲ್ಪೆರೆನ್ ತೋಜುಂಡು ಸೊ ಫುಲ್ ಓಪನ್ ಏರಿಯಾ ಉಂಡು ಬೈಯಾಗ ನಲ್ಲ ಚೂರು ಪ್ರಶಾಂತ ಎಲ್ಲ ಪ್ರಶಾಂತ ಆದ ಉಂಡು ದುಂಬು ಮಸ್ತ್ ಆತುಂಡು ಸೊ ನಮ್ಮ ಈಗಲ್ ಸ್ಕ್ವೇರ್ ದ ಶಾರ್ಟ್ ವ್ಲಾಗ್ ಲಂಕಾವಿದ ಐಕಾನಿಕ್ ಈಗಲ್ ಸ್ಕ್ವೇರ್ ನಿಕ್ಲೆಗೆ ಸ್ಟ್ಯಾಂಡ್ ಪಂದಿನಿವೆ ಲಂಕಾವಿದ ನನೊಂಜಿ ವಿಡಿಯೋ ಬಾಕಿ ಉಂಡು ಅವೆನ್ನು ಬೇಗನೆ ಪಾಡುವೆ ಇನ್ನಿತ ವಿಡಿಯೋ ನಿಕ್ಲೆಗೆ ಸ್ಟ್ಯಾಂಡ್ ಪಂದಿನಿವೆ ನೆಕ್ಸ್ಟ್ ವ್ಲಾಗ್ ಇರ್ತಿಕ್ಕಾಗ ಸೊಲ್ಮೆಲ್ಲು